ಮಂಗಳೂರು ಇಂಟರ್ನ್ಯಾಷನಲ್ ಟೂರ್ಸ್ ವತಿಡ್ದು 9ನೇ ವರ್ಷದ ಉಮ್ರಾ ಯಾತ್ರೆ ನಡೆತೊಂದುಂಡು 23 ವರ್ಷಲಿನ ಹಜ್ ಸೇವೆದ ಅನುಭವ ಉಪ್ಪುನ ಅಬೂಬಕರ್ ಅಡ್ಡೂರು ದುಂಬಾಳ್ತೆಡು ವರ್ಷಲ ಯಾತ್ರೆ ನಡಪ 23 ವರ್ಷಲೊಡದಿಂಚ ಹಜ್ ಯಾತ್ರೆ ಮಲ್ಪನಕ್ಲಿನ ಸ್ವಾರ್ಥದಂತೆ ಸೇವೆ ಮಲ್ತೊಂದುಪ್ಪುನ ಅಬೂಬಕರ್ ಅಡ್ಡೂರು ವರ್ಷಲ ಉಮ್ರಾ ಯಾತ್ರೆದ ದುಂಬಾಳ್ತೆ ವಹಿಸುವೆರ ಮಂಗಳೂರು ಇಂಟರ್ನ್ಯಾಷನಲ್ ಟೂರ್ಸ್ ವತಿರ್ದು ಈ ಸರ್ತಿ 9ನೇ ವರ್ಷದ ಉಮ್ರಾ ಯಾತ್ರೆ ಗೆಲ್ಮೆಡ ನಡೆತುಂಡು ಪವಿತ್ರ ಹಜ್ ಯಾತ್ರೆದ ಒಟ್ಟುಗು ಮುಖ್ಯ ಜಾಗಿಲೆಯನ್ನು ತೂಪವನ ಎಡ್ಡೆ ಉಂತನ ವ್ಯವಸ್ಥೆ ಇಂಚಿತ್ತಿ ಸೇವೆಡು ಉಮ್ರಾ ಯಾತ್ರೆ ಸಂಸ್ಥೆಲಿಡು ಉತ್ತಮಲ್ಪನ್ನ ಮಂಗಳೂರು ಇಂಟರ್ನ್ಯಾಷನಲ್ ಟೂರ್ಸ್ ಸಂಸ್ಥೆ ಸಾಮಾಜಿಕ ಕಾರ್ಯೋಡ್ಲ ಉಂಟು ಮಕ್ಕಾ ಯಾತ್ರೆಡು ಏರೆಗಾಂಡಲ ಸಮಸ್ಯೆ ಆಂಡ ತುರ್ತು ಕಾಳಜಿ ತೆತ್ತನುಂಡು